ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ ಪಡೆಯೋದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. ಹಲೋ ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಪವರ್ಡ್ ಬೈ ಅರುಣಾ ಮಸಾಲಾ ಅಂಡ್ ಲ್ಯಾಂಡ್ ಟ್ರೇಡ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಬಿಲ್ಡರ್ಸ್. ಈ ಕಾರ್ಯಕ್ರಮ ನಿಗ್ಲೆನ್ ಮಾತಾಡಲ್ಲ ಯಾನ್ ಮೋಕೆ ಎತ್ಕೊಂಡಲ್ಲ ಯಾನ್ ನಿಗ್ಲ ವಿಜಯ ವಿನಿ ಸೊ ಇನಿದ ಕಾಮಿಡಿದ ಸಂತೆ ಬದು ಬೂರ್ದುಡು ಶ್ರೀ ಗುಜರಾತಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಸೊ ಇನಿ ಗಮ್ಮತ್ ಆಯ್ನಂಚಿನ ಕಾಮಿಡಿದ ಪಂತ ಕಾಮಿಡಿದ ತೆಲಿಕೆ ಬಂಜಿ ನಿಲ್ಕೆ ತೆಲಿಪುನಂಚಿನ ಹಾಸ್ಯ ಅಂದು ಮಾತನಿಗೂ ಪ್ರಿಯರುಲ್ಲಾರು ನಮ್ಮ ಶ್ರೀ ಗುಜರಾತಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್. ಸೊ ಅಂಚನೆ ಈ ಒಂಜಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ಇದು ಮಲ್ಲ ಮಟ್ಟಡ ಆವಡುಂದಾಡ ನಮಕ್ ಒತ್ತು ಸಹಕಾರ ಕೊರಿಯರ ಮಸ್ತ್ ಜನ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ಅಂಚನೆ ಸ್ಪೆಷಲ್ ಪಾರ್ಟ್ನರ್ಸ್ ಮೊಕ್ಕಲ ಪುದರ್ ಬಂದ್ಪುನಂಚಿನ ಪೊರ್ತು ನಮ್ಮೊಟ್ಟಿಗೆ ಆಟೋಮೊಬೈಲ್ ಪಾರ್ಟ್ನರ್ ಆದ ರೆನಾಲ್ಟ್ ಅಂಚನೆ ತ್ರಿಭುವನ್ ಹೀರೋ ಉಲ್ಲೇರು. ಐತೊಟ್ಟಿಗೆ ಬೆವರೇಜ್ ಪಾರ್ಟ್ನರ್ ಆದ ನಮ್ಮ ಬೆರಿಸಾಯಡ್ ನಂದಿನಿ ಉಲ್ಲೇರು. ಅಂಚನೆ ಟೆಕ್ನಾಲಜಿ ಪಾರ್ಟ್ನರ್ ಆದ ಡಿಜಿಟಲ್ ಪ್ಲಾನೆಟ್, ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ದ ಓಷನ್ ಪರ್ಲ್ ಹೋಟೆಲ್ ಅಂಡ್ ಅಂಚನೆ ಹೆಲ್ತ್ ಕೇರ್ ಪಾರ್ಟ್ನರ್ ಆದ ಕೆಎಂಸಿ ಹಾಸ್ಪಿಟಲ್ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಐತ ಒಟ್ಟುಗು ಗ್ರೀನ್ ಎನರ್ಜಿ ಪಾರ್ಟ್ನರ್ ಕುಂಬ್ಳೆ ಸೋಲಾರ್, ಅಂಚನೆ ಕಾಸ್ಟ್ಯೂಮ್ ಪಾರ್ಟ್ನರ್ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಅಂಡ್ ಅಂಚನೆ ಕಾಸ್ಟ್ಯೂಮ್ ಕಾಟೇಜ್ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ಸೊ ರೇಡಿಯೋ ಪಾರ್ಟ್ನರ್ ಆದ 93.5 ರೆಡ್ ಎಫ್ಎಂ ದಕುಲ್ ನಮ್ಮೊಟ್ಟಿಗೆ ಉಲ್ಲೇರು. ನೆತ್ತ ಒಟ್ಟುಗು ನಮ್ಮೊಟ್ಟಿಗೆ ಒತ್ತು ಸಹಕಾರ ಕೊಡ್ದು ಕೋ ಸ್ಪಾನ್ಸರ್ಸ್ ಆದ ನಮ್ಮನ್ನು ಬುಲೆಪಾಯಿ ನಕಲು ರಾಯಲ್ ಹೆವೆನ್ ರೋಸ್, ವಿಕೆ ಫರ್ನಿಚರ್ಸ್ ಅಂಡ್ ಎಲೆಕ್ಟ್ರಾನಿಕ್ಸ್, ಕುಶಲ್ಸ್ ಫ್ಯಾಷನ್ ಜ್ಯುವೆಲ್ಲರಿ, ವಾರ್ಡ್ರೋಬ್, ಮಾಡರ್ನ್ ಕಿಚನ್, ಎಸ್ಎಲ್ ಶೆಡ್ ಡೈಮಂಡ್ ಹೌಸ್ ಲೇಡಿ ಹಿಲ್, ಕಾರ್ ಡೆಕೋರ್ ಕದ್ರಿ, ಬಿಯೋಮಾಂಡ್ ಹೇರ್ ರಿಪ್ಲೇಸ್ಮೆಂಟ್ ಅಂಡ್ ಅಂಚನೆ ಡೆಕ್ಕನ್ ಕಾರ್ಪೆಟ್ಸ್, ಎವರ್ಗ್ರೀನ್ ಗಾರ್ಮೆಂಟ್ಸ್ ಅಂಡ್ ಎಕ್ಸ್ಪೋರ್ಟ್ಸ್, ಕ್ರಿಸ್ಟಲ್ ಪಾರ್ಕ್ ಇನ್, ಅರೋಹಣಂ ಹಾಸ್ಪಿಟಾಲಿಟೀಸ್, ರಾಯಲ್ ಗ್ರೂಮ್, ಕೊಚ್ಚಿನ್ ಬೇಕರಿ, ವಾಸುದೇವ್ ಸ್ಟೋರ್ಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, ಎಸ್ಪಿ ಸಿನಿಮಾಸ್, ಹ್ಯಾಪಿನೆಸ್ ಚಾಕ್ಲೇಟಿ ಬಾರ್, ಗ್ಲಿಟ್ಸ್ ಎಂಟರ್ಟೈನ್ಮೆಂಟ್, ಎಸ್ಎಸ್ ಕ್ರಿಯೇಷನ್ಸ್, ಜಿಡಿ ಅಡ್ವರ್ಟೈಸ್ಮೆಂಟ್ ಪ್ರೈವೇಟ್ ಲಿಮಿಟೆಡ್, ವೇದಂ ಆಯು ಆಯುರ್ವೇದಿಕ್ ಮಲ್ಟಿ ಸ್ಪೆಷಾಲಿಟಿ ಹಾಸ್ಪಿಟಲ್, ಶ್ರೀ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಕಾಲೇಜ್ ಉಜಿರೆ. ಥ್ಯಾಂಕ್ ಯು ಸೋ ಮಚ್. ಮುಗ್ಲೆ ಮಾತೆರೆಗ್ಲ ಧನ್ಯವಾದ ಪನೊಂದು. ಈ ಒಂದು ಎಪಿಸೋಡು ನಿಗ್ಲೇನ್ ಮಾತೆರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ. ಇನ್ನಿತ ಎಪಿಸೋಡ್ ದ ನಮ್ಮ ಸ್ಪೆಷಲ್ ಗೆಸ್ಟ್ ಆದ ನಮ್ಮ ಹಿರಿಯ ರಂಗಭೂಮಿ ಕಲಾವಿದರು ಅಂಚನೆ ನಾಟಕ ರಚನೆಗಾರರುಲ್ಲೇರು ನಮ್ಮೊಟ್ಟಿಗೆ ಬಾರಿ ಹಿರಿಯಾರು. ಸೊ ದಯಮಲ್ತದ ನಮ್ಮ ಗೆಸ್ಟ್ ಜಡ್ಜ್ ಪೀಠನ ಅಲಂಕಾರ ಮಲ್ಪೊಡು ಬಂದು ವಿನಂತಿ ಮಲ್ತೊಂದುಲ್ಲ. ಸೊ ನಮ್ಮ ಅವು ಬೇತೆ ಏರ್ಲತ್ ದಾಮೋದರ್ ಬಂಗೇರ ಸರ್. ಸೊ ಅಲಂಕಾರ ಮಲ್ಪೊಡು ನಮ್ಮ ಜಡ್ಜಸ್ ಸೀಟ್ನ ಅಂಡ್ ಅಂಚನೆ ನಮ್ಮ ಇನಿತ ಗೆಸ್ಟ್ ದಾಮೋದರ್ ಬಂಗೇರ ಸರ್ ನಮ್ಮ ಹಿರಿಯ ರಂಗಭೂಮಿದ ಕಲಾವಿದರು ಅಂಡ್ ಅಂಚನೆ ನಾಟಕ ರಚನೆಗಾರರು. ಸೊ ನಮ್ಮ 1970, 1960, 1980s ಈ ಮಾತ ನಾಟಕ ಪುರ ಮಲ್ತದು ಪುದರ್ ಪೋಯಿನ ಅಂಚಿನ ಒಂಜಿ ವ್ಯಕ್ತಿ ಈ ಪೊರ್ತುಡು ನಮ್ಮೊಟ್ಟಿಗೆ ಉಲ್ಲೇರು. ಅಂಡ್ ಅಂಚನೆ ಈ ಸತಿದ ಈ ಎಪಿಸೋಡ್ ದ ರಡ್ ಟೀಮ್ ಹೆವೆನ್ ರೋಸ್ ವೈಷ್ಣವಿ ವರ್ಸಸ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ. ಈ ರಡ್ ಟೀಮ್ ದ ನಡು ಟು ಕಾಮಿಡಿದ ಫೈಟ್ ಆಯರುಂಡು. ಸೊ ವಾ ರೀತಿದ ಪರ್ಫಾರ್ಮೆನ್ಸ್ ಕೊರ್ಪೇರೆನ್ ಬಂದು ಗೊತ್ತು ಜಿ. ಬಿ ಪೂಲ್ ಮ್ಯಾಚ್ ದ ಸುರುತ ಸುತ್ತು ನಮ್ಮ ಶ್ರೀ ಗುಜರಾತಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಡಾವೊಂದುಂಡು. ಸೊ ಅಂಚ ಅದು ರಡ್ ಟೀಮ್ಗ್ಲ ಅಂದು ಸುರುತ ಪಂತ ಬಾರಿ ಕನತ ಪಂತ ಅಂದ್ ಪನೊಲಿ ದಯಗನ್ ಬಂದಾಗ ಒಂದು ಸುರುತ ಮ್ಯಾಚ್ ಸೀಸನ್ 3 ತ. ಸೊ ಅಂಚ ಅದು ಸುರುಕು ಪರ್ಫಾರ್ಮೆನ್ಸ್ ಕೊರ ಬರಂದುಲ್ಲೇರು ನಮ್ಮ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ. ಸೊ ಜೈ ಮಾತಾದ ವಿಷಯದ ಅನ್ಪನಗ ಮಾತೆರ್ಲ ಪನ್ಪೇರು ನಮ್ಮ ಸಂಸಾರ ಆನಂದ ಸಾಗರ ಅನ್ಪಂದ. ಒಂಜಿ ಸಂಸಾರ ಪಂಡ ಕಾಲಿ ಬೊಡೆದಿ, ಕಾಲಿ ಕಂಡನಿ, ಕಾಲಿ ಜೋಕುಲು, ಕಾಲಿ ಇಲ್ಲದಾಕುಲು ಇತ್ತಂಡ ಯಾವ್ಜಿ ಬಾಕಿದಕುಲ್ಲ ಬೋಡು. ಒಂಜಿ ಸಂಸಾರ ಖುಷಿ ಟುಪ್ಪೆರ ಕಾಲಿ ಒಂಜಿ ಇಲ್ಲು ಖುಷಿ ಇಟ್ಟಿತ್ತಂಡ ಯಾವ್ಜಿ ಸಮಾಜ ಖುಷಿ ಆದುಪೋಡು, ಬರಿತಕುಲ್ ಖುಷಿ ಆದುಪೋಡು, ನೇಬರ್ಸ್ ಖುಷಿ ಆದುಪೋಡು, ಇಡೀ ಲೋಕ ಖುಷಿ ಆದಿತ್ತನ ಮಾತ್ರ ನಮ್ಮ ಇಲ್ಲೆಲ್ಲ ಖುಷಿ ಆದುಪ್ಪುನು ಅಂದಾತೆ. ಸೊ ಅಂಚಾದ ಈ ಸಂಸಾರದುಲ ಆಪುನಂಚಿನ ದಾದಮತ ಕಾರ್ಬಾರುಂಡು, ದಾದಮತ ಗಮ್ಮತ್ತುಂಡು, ದಾದಮತ ಕಾಮಿಡಿ ಉಂಡು. ಇಂದು ಮಾತ ಒಂಜಿ ಎಡ್ಡೆ ಪಂಚ್ ಬಾರ್ದು ರೆಡಿ ಮಲ್ತದ ಸೆಟ್ ಮಲ್ತದ ಬೈದೇರು ನಮ್ಮ ಜೈ ಮಾತದ ಕಲಾವಿದರು. ಇತ್ತೆ ನಿಖಿಲೆದುರು ಪರ್ಫಾರ್ಮೆನ್ಸ್ ಕೊರಿಯರ ಬರೋದುಲ್ಲೇರು ಜೋರ್ದ ತಾಟಿ ಬಡುದು. ಲೆಟ್ಸ್ ವೆಲ್ಕಮ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಆನ್ ಸ್ಟೇಜ್. Kumble Solar Energy Solutions Private Limited, an ISO 9001:2015 company. Solar energy for Swachh Bharat. S bar 220, second floor, Crystal Arc, Balmata Road, Mangaluru, 575001.
వాడగంబే అయితే దమ్ము కట్టుందే ఈ ప్యాంటు కొడిగంబే జిప్పాడును ಪಪ್ಪ ತಟ್ಲೆಗೆ ಇಲ್ಲ ಜಿಪ್ಪಾಡ್ರಲ್ಲ ಎಲ್ಲ ಜಿಪ್ಪಾಡ್ರನ್ನಿ నిన్ననా ఆకిపోతున్నా ఉలై చడ్డి పాడతా ಐಕ್ ಟೈಲರ್ ಬಂದು ಒಂಜಿ ಸ್ಟಿಚ್ ದೀಪಾವಡು ఒక నెక్ ಪ್ಯಾಂಪರ್ಸ್ ದೀಲ ವಾರ್ಲಿ ಸಾಲ್ ದೇರ್ಪರೆ ಬಂದಿದೆ ಮೇ ఒక ಆಕೆ ನೆಕ್ಕುನೆ ನಮೆ ರಿಕ್ಷೋ ನಿಕ್ ಸಾಲೆ ಬಾರೆ ಪೊರ್ತಾತಿಜ ಆ ರಿಕ್ಷಾದ ವಾರ್ನ ಹಾಕದು ಈ ಬರಂದಿನ ತೂದು ರಿಕ್ಷಾದ ಮಾಮ ಸೀದಾ ಬಾಯರಿ ಪಪ್ಪ ಆ ದೈವ ಮಾಮ ಸರಿತಿ ದೈವ ಹತ್ತುಮೆ ఒక ಡ್ರೈವರ್ ದೈವ ಸರಿತಿರಾರು ದೈವ ಸರಿಜ್ಜಮ್ಮ ಎನ್ನ ದೈವ ಸರಿತಂದ ಎಂಕ್ ಇಂಚಿನ ಆತುವ ದಾಲ ತೂಯನಾ ಕೆಟ್ಟ ಕನಸು ಮದ್ಮೇರ್ ದುಂಬಿ ಎಂಡ ಏತು ಮೋಕೆಡ್ ಪಾತಿರು ಅಂತಾರೆ ಇತ್ತೆಂಡ ಪಾತಿರು ನೆಚ್ಚಿ ಅಂದಿ ಪಾಪ ಅಮ್ಮಡ ಮದ್ವೆ ತುಂಬ ಇರು ಮೋಕೆಡು ಪಾತಿರಂತ ಇತ್ತ ಮೋಕೆ ನೆಚ್ಚಿ ಅಮ್ಮಡರಿಗೆ ಯಾನ ಅಮ್ಮಡ ಮದ್ಮೇರ್ ದುಂಬು ಮೋಕೆಡ್ ಪಾತೆರೆಂದು ಪುನಗ ಈ ಓಲಿತ್ತ ಯಾಲಮ್ಮನ ಬೆರಿಟಿತ್ತ ಮದ್ಮೆ ಬೊಕ್ಕ ಬಂದಿಡು ದಾದ ಮೇವು ಉರ್ಕು ಉರ್ಕತ್ತೆ ಮಗ ದಿಷ್ಟಿ ಬೊಟ್ಟು ಬಾಲಿನ ಸಾಲೆ ಕಡಪುಡ್ದು ಜರ ಸಾಲೆ ಕಡಬುಡ್ಗ ಸಾಲೆ ಕಡಬುಡೋಡು ಅಂಡ ಈ ಎಂಗ್ಲಿಗೆ ದಾದ ಪರಿಯರ ತಿನಿಯರ ಕೊಡ್ತಾನೆ ಪೋ ಚಾಕನ ಪೋ ಚಾಕನಪೆ ನಮೆ ಪಪ್ಪ ನಿಕ್ ದಾದ ಇಂಕ್ ಬೈಯಾಗ ಬರ್ಪಿನ ಬಯ್ಯ ಬರ್ಪಿನ ಹಿಂಗಿನ ಹಾರ್ಲಿಕ್ಸ್ ಸಮ ತುಲಗೆ ಆ ಎಂಗಿ ವಾರ್ಲಿಕ್ಸ್ ಬರ್ತಿನ ಬಾಲೆದ ಲೆಕ್ಕ ಉಲ್ಲೇನ ಎಂಡೋ ಸ್ವಲ್ಪ ಬರ್ತಿರಕ ತೋಜು ಅವಂತಿ ಪಾಪ ಬಾಲತಿ ಬಾಲತ್ತವು ಕಪ್ಪೆದ ಕಿನ್ನಿ ಪಪ್ಪ ಹೌದಾದೆ ಅವ್ರು ರಾಕೆಟ್ ದರೀನಿ ಆತ ಲಾಯ್ಕ ಅಂತ ವೈಬ್ರೇಷನ್ ಮರಗತ್ತಿ ಹಲೋ ಏರ್ ಮೇವು ಹಲೋ ಐಡಿಯಾ ನಮ್ಮೆ ಒಂದು ನಿನ್ನ ಚಿಕ್ಕಮ್ಮೆ ಅಲ್ಲ ಎಂಕಿರೇನ್ ಬುಡ್ದು ಕುಲ್ಲರಣೆ ಆಪುಜಿ ಅಯ್ಯ ಎಂಕಲ ನೀನು ಅನ್ಬಿಡ್ದು ಕುಲ್ಲಿರ್ನ ಅಪ್ಪುಜಿ ಯಾ ನಿತ್ಯ ನೀರ್ನ ಇಲ್ಲಾಗ ಬರ್ಪೆ ಬರ್ಚಿ ಇಲ್ಲಡೆ ಬರ್ಪಿನ ಬರ್ಚಿ ಮೂಲೆಯನ್ನ ಬಡದಿಲ್ಲಲೇ ನೋ ನೋ ಐ ಕಾಂಟ್ ವೇಟ್ ಇತ್ತ ಮೂರ್ನು ಅಮ್ಮನ ಕೈ ನಮ್ಮೆ ಇತ್ತೆ ಚಿಕ್ಕಮ್ಮ ಬರ್ಪೇರು ಚಿಕ್ಕಮ್ಮ ಬಂದಾಗ ಮೂಲ ಅಮ್ಮ ಒಲ್ಲೇರು ಅಮ್ಮಗೆ ಬೆಚ್ಚಾಪುಂಡು ಅದಕ್ಕೋಸ್ಕರ ಈ ಹೆಂಗ್ ಒಂಚೂರು ಸಪೋರ್ಟ್ ಮಾಡ್ಬೋದು ನಿಕ್ಕ ಪಕ್ಕ ಏನು ರೈಸ್ ಜ್ಯೂಸ್ ಕೊಡ್ತೆ ರೈತ ಅಯ್ಯೋ ಅಪ್ಪ ನಿರ್ಮಲ್ಲ ಕಂಡು ಹೆಂಗತ್ತನು ಇನ್ನ ಶಟಪ್ ಬರ್ಪಿನತೆ ನಾನಲ್ಲ ಚಾ ಚಾ ನಿಂಡೇರಿಯ ಚಾ ಕಂಡ್ರೆ ಬಂತೀನಿ ನಾನು ಕಾಫಿ ಕಂಡ್ರೆ ಬಂತೀನತೆಯ ಈರಿಂದ ಚಾಕನೇ ಬಂತೀನಿ ಮೂಲ್ದಾದ ಬಾತಿರ್ನಿಯ ಬಾಬಾ ಇರಿಗೆ ಹುಷಾರಿಜ್ಜಿ ಬಾಬಾ ಇರಿ ಕೋಡೆ ಹೂ ಪಿಕ್ಚರ್ ಹೂ ಧಾರಾವಾಹಿ ತೂತೀನಿ ಯಾರು ಲಕ್ಷ್ಮೀ ಬಾರಮ್ಮ ಶೀ ಲಕ್ಷ್ಮೀ ಬಾರಮ್ಮ ಧಾರಾವಾಹಿ ಯಾಪಲ ತುಯರೆ ಬಲ್ಲಿ ಅವೇನು ತುಂಡ ಇತ್ತಿನ ಮಾತ ಮದತ್ತು ಪೋಪುಂಡು ಈ ಕಂಚಲ ತೋಡು ನಂಡ ಪುನರ್ಜನ್ಮ ತೋಲ ಹಾ ಐಟು ಪಪ್ಪನ ಪುನಂಡು ಏನದೆ ಹಾ ಪುನಃ ಪುನರ್ಜನ್ಮ ನೋಡಿ ಆಸ್ಪತ್ರೆಯಲ್ಲಿ ತುಂಬಪ್ಪೆ ಈ ಸರಿಜ್ಜ ಇಜ್ಜಿ ಬಾಲೆಲ್ಲ ಸಾಲೆ ಬೋದಿಜ್ಜಿ ಮೂಲೆಲ್ಲಿ ಶಾಲೆಗೆ ಏರ್ ಬನ್ನಿ ಶಾಲೆ ಬೋತಿಜಿ ಎಂದು
ఆయన ఇస్తే సాలేరు రిక్షాದ డ్రైవర్ కంತು పుట్టిన ఆత్ర అన్నమ్మ గంటೆ 4 అండి ಅಲ್ಲಮ್ಮ ಇತ್ತೆ ದೈವಮ್ಮ ಕಂತು ಬುಡ್ಡು పోయినాದ್ರೆ 4 ಗಂಟೆನು ನಾನೇ ಅಲಮೇ ಡ್ರೈವರ್ ಟಾಟಾಲ್ ಖಾಲಿ ಟಾಟಾಲ್ ಬರಬನ್ನಿ ಓವರ್ ಆಕ್ಟಿಂಗ್ ಮಲ್ಪೊಚ್ಚು ಏತುಂಡ ಆತೆ ಮಲ್ಪು ದುಂಬೆ ನಿನ್ನ ಮಂಡೆ ನೆನಪು ಶಕ್ತಿ ಲಜ್ಜಿ ನಾನು ಆಚೆ ತೆರ್ಪುರ ಬಂದಿ ಅಂದಿಯಾ నీకు ఉసారిచ్చి బల ఆసుపత్రిలో తొమ్మ బల సర్లే ఒక దాది ఇంచ మర్రి లెక్క మన సరిలే మొత్తంగా జెండ చాగన రత్తి కాఫీ కాపీ కాపీ పోతావా అవా కాపీ పోతావా సరిలే సరిలే ఉసారిచ్చి కాపీ పోతావా అవా ಮುಲ್ದಾದೆ ಹಗ್ಗ ಜಗ್ಗಾಟ ಅವನುಂಡ ಹಗ್ಗ ಜಗ್ಗಾಟದ ಬಲ್ಲು ಸಪುರಾಂಡಲ ಗಟ್ಟಿಂಡಪ್ಪ ಅಲ್ಲಿ ಐ ಕಿಸ್ಕೊರ್ನಿ ನಿ ಕಿಸ್ಕೊರ್ನ ಕೇಂದ್ ಕಿಸ್ಕೊರ್ ರಾತ್ ಜಾ ಈರಿ ಅಕಡೆ ಪೋಂಡ್ ಕಿಸ್ಕೊರ್ನಾಗ ಕೇಂದು ಕೊಡ್ತಾರಾ ನಡೆ ಎಂಜಿನ ಬೇಲೆ ಮಲ್ಪುಂಡ ಅಂದಲ್ಲ ಆ ಕೇಂದ್ರ ಮಲ್ಪಡು ನಿಕ್ಕೆ ಕೇಂದ್ರ ಕಿಸ್ಕೊರ ಸಂಕಟನ ಒಬ್ಬ ಕಿಸ್ಕೊಬ್ಬ ಸೈಕಲ್ ಗ್ಯಾಪ್ ಒಂದು ಚಾನ್ಸ್ ಹಾಕಿ ನೆತ್ತ ಕುದರದಿಲ್ಲ ನೆತ್ತ ನೆತ್ತ ಬಂದ್ರೆ ಪೆತ್ತ ಬೈದಿನ ನೆತ್ತ ಕುದರದಿಲ್ಲ ಹೆನ್ನ ಪುದರು ಸಮತ ಸರಿ ಒಂದು ಸಮತ ಅತ್ತೆ ಬಪ್ಪ ಸಮಾಧಾನ ಇದೆ ಹತ್ತು ಬಪ್ಪ ಒಂದು ಸಮತ ಹತ್ತು ಸಮಾಧಾನ ಇದೆ ಸಮಾಧಾನ ಒಂದು ಇಲ್ಲಡೆ ಬರ್ತಾನೆ ನಿನ್ನ ಪುದರ್ ದಾದ ದರ್ಶನ್ ಯಾವರೇ మీ పుట్టునాక మీకు దర్శనం అంది ఆగ పుదర్ దీతేనా సమా తూలగే దర్శన కొంబ బిర్రెలు దాతుతో అరజ్జి దర్శనకి టీబీ వైద్య లెక్క ఆతుంది ಪಾಪ ಹೆಂಗ್ ಟಿವಿ ಬರ್ತಿ ಹೆಂಗ್ ಯೂಬಿ ಅವು ದರ್ಶನ್ ಮಿನಿತಿ ಏಡ ಹಾಗ ಹಾರ್ಟ್ ಅಟ್ಯಾಕ್ ಅವು ನಮ್ಮ ಕುಲ್ಲುಗ ದೇವರೇ ಜಾರ್ನಪ್ಪ ಅಲ್ಲಿ ಬತ್ತಲ್ ಬತ್ತಲ್ ಅಲ್ಲಮೇ ಬತ್ತಲ್ ಕುಲ್ಲಮೇ ಸಂತೆ ನೇ ಕಾಪಿ ನೇ ಒಂಚೂರು ಬರಿಟುಕೊಳ್ಳಿ ಒಂಚೂರು ಇಕರ ಬಲಿ ಆಯ್ಕರ ಬತ್ತೆ ನೇ ಇನ್ನ ಕೈತಲ್ಲಿ ಏರ ಹೊರ್ತಿ ಕುಲ್ತಿಲ್ಲ ಕಾವನುಂಡಿ ಎನ್ನ ಕೈತಾಲ್ ಏರ್ ಕುಲ್ತೀನಿ ಎನ್ನ ಕೈತಾಲ್ ಮಗೆ ಮಾತ್ರ ಕುಲ್ತೀನಿ ಏರ್ಲಜ್ಜಿನ ಏರ್ಲಜ್ಜಿ ಏರ್ಲಜ್ಜಿ ಜಲೆ ಬಲ್ತೀನಿ ಅಲ್ಲಿ ಹಚ್ಚಿ ಬೋಯಲ್ಲಿ ಅದಮ್ಮ ಏರ್ಲ ಜಿತೆ ಏರ್ಲಜ್ಜಿ ನಿಕ್ಕು ಹುಷಾರಿಜ್ಜಿ ಯಾವ ಸರುಲ್ಲಿ ಬಲ ಆಸ್ಪತ್ರೆ ಪೋಯಿ ಬರ್ತಿ ಅವಂದಿ ಈ ಕೋಡೆ ಹೂ ಪಿಕ್ಚರ್ ತೂತ ನಾನು ರೂಪೇಶ್ ಐಸ್ ಕ್ರೀಮ್ ಪಿಕ್ಚರ್ ತೂತೆ ಅಯ್ಯೋ ದೇವರೇ ಆ ರೂಪೇಶ್ ಶೆಟ್ಟಿನ ಪಿಕ್ಚರ್ ಮಾತ ದಾಯಗು ತೂಪ ಮಾರ ಹೌಲ ಐಸ್ ಕ್ರೀಮ್ ಇಂದ ಆಯ್ತು ಪಿಕ್ಚರ್ ಶುರುವಾನಾಗ ಮಾತೆರ್ಲ ಉಪ್ಪು ಏರು ಅಂದ ಪಿಕ್ಚರ್ ಮುಗಿನಾಗ ರೂಪೇಶಿಗೆ ಏರ್ಲ ತಿಕ್ಕುನೇ ಇಜ್ಜಿ ಬೊಕ ಜ್ವರ ಬರ್ಪಿನಿ ಹೈಕ್ ఆయన ಪಿಕ್ಚರ್ ತೋಚಿ ರೂಪೇಶ್ ಶೆಟ್ಟಿನ ಪಿಕ್ಚರ್ ತೋಚಿ నీ కంచెల తోడుందండ గిరిగిడుతుల ಪಾಪ ಗಿರ್ಗಿಟ್ ರೂಪೇ ಶೆಟ್ಟಿ ಅಪ್ಪನು ಸುಕ್ಕೆ ಶೆಟ್ಟಿ ಅತ್ತು ಅರ್ನಪುರ ಪಿಕ್ಚರ್ ಆಕ್ಟಿಂಗ್ ಅಡ್ಡ ಅಪ್ಪನು ಗೊತ್ತನೆ ಮಾರಲಿ నీ కుసరించి బల ఆసుపత్రి పోయి ఇచ్చి అని సరిల్లి నీ కుసరించి బల ఆయన ఆసుపత్రి లేదు బల ಯಾವ ಸರುಲ್ಲಿ ಮುಲಿಯರ್ಲೆಚ್ಚೇರಿ ಮುಲಿಯರ್ಲ ಬೈದ್ರೇಜಿ ಯಾವ ಸರಿಲ್ಲ ಮುಲಿಯರ್ಲೆಚ್ಚೇರಿ ಎಲ್ಲ ಬೈದ್ಜೇರಿ ಎಲ್ಲ ಬೈದ್ಜೇರಿ హౌ బజీ పెద్దియా ಇರಂತೂ ವರ ಖುಷಿ ಆಪುಡು ಇರ್ನ ಬಂಜಿತುನಗ ಇಂಕ ಆಸೆ ಆಪುಡು ఇక్కడ బంజి బోడా ಹೆಂಗ್ ಬಂದಿ లక్కమే బంజి ಇರಣಂಜಿತು ವರ ಹೈಟ್ ಅದು అది ವೆಯ್ಟ್ ಅದು ಲೈಟ್ ಅದು హైట్ అది ರೈಟ್ ಅದು
దాదా మెటైట్ నీకు స్కూలు పోరచ్చా ಸ್ಕೂಲು ಬಾರಚ್ಚಿ 4:30 ಗಂಟೆ ಅಂಡು ಶಾಲೆ ಬಿಡ ಹತ್ತೀನಿ అది మళ్ళీ అయ్యకుండు నే ಗೋಲಿ ಬಜ್ಜೆ ತಿನ್ನಿ ಗೋಲಿ ಬಜೆ ఆ బ్రహ్మరక్క సెర్ర సంతనే ఐ లవ్ యూ నే ఆమె దాదాన పండిలే కాండి ఆమె ఏర్ల ఇచ్చారు పంపిందాదా దాల పండేరం ఏర్ల దాల పండేరమే ಇಜಪ್ಪ ದಾಳ ಬಂತಿದ್ದೇನೆ ದಾಳ ಬಂತಿದ್ದೇನೆ ಪಪ್ಪ ಐ ಲವ್ ಇನ್ನು ಬಂತಿದೆ వాసగట్టి పోతున్నా అలే అవి ఎర్ర కాసు పుడితే నొంజిరిపోయి జేపడి తీయరుండు ఓవర్ యాక్టింగ్ మల్పొచ్చిమే ఏతు మోడు ఆతే మల్పు నీకు దుంబే మదపున సీకుండు అలా ఓవర్ యాక్టింగ్ మల్పొచ్చి ಮುಲು 1 ರೂಪಾಯಿ ಇಜ್ಜಿ 1 ರೂಪಾಯಿ ಇಜ್ಜಿ ಏರ್ ಬಂಡೆ ಅಲ್ಪ 1 ರೂಪಾಯಿ ಇನ್ನೊಂದು ಈರ್ ಬನ್ನತ್ತೆ 1 ರೂಪಾಯಿ ಪೂರ್ತನೊಂದು ഞാൻ പന്തിച്ച് നിക്ക് ദാദാത്തിന് പക്കടിച്ച് ആ മെറ്റുള്ളിയർ ഈ മെറ്റുള്ളിയർ പണന്ന് പക്കടിച്ചിട്ട് ಅಯ್ಯೋ ದೇವರೇ ದಾದಾ ಅವನು ಇರು ಗೋಲಿ ಪಚ್ಚ ತಾಯ ಕಣಪ್ಪ ಏನಿ ನೀರುಳ್ಳಿ ಪಚ್ಚ ಕಣಪ್ಪ ದೊಲೆತ್ತೆ ನೀರುಳ್ಳಿ ಪಜೆ ಉಳ್ಳವರು ಮಾಡುವರು ನೀರುಳ್ಳಿ ಪಜೆಯ ನಾನೇನು ಮಾಡಲಿ ಬಡವನಯ್ಯ ಮಾಡಿದೆನು ಆಯ್ತು ಹೋಗ್ತೀನಿ ಅಲೆ ಅಲೆ ಕೂಡ ಬಚ್ಚಿ ಅನಿಪಚ್ಚಿ ಆಯ್ತು ಗೋಲಿ ಬಜ್ಜಿ ತೆತ್ತೊಲ್ನಿ ಗೋಲಿ ಬಜೆ ಗೋಲಿ ಬಜೆ ಎಕಡೋರ ಕಂತಿನತೆ ಈ ದಾದ ಬತ್ತಿರೋದಿಲ್ಲ ರೀ ಯಾನ್ ಇದ್ದೆ ಬತ್ತಿನ ಆದ್ರತಿ ಮರ್ಲೆ ಎಕಡೋರ ಕಂತದ ಗೋಲಿ ಬಜೆ ಕೊರಿನತೆ ಬಾಬಾ ಇರು ಹುಷಾರುಳ್ಳಾರ ಬಾಬಾ ಹುಷಾರ್ಲೆ ದಾದಾತನ ಬಾಬಾ ಎಂಕ ನಾನು ಸಣ್ಣ ಮೀಡ್ತಾನೆ ಹುಷಾರ್ಲೆ ಡಾಕ್ಟ್ರೇ ಫೋನ್ ಮಲ್ಪಡ ಏ ಡಾಕ್ಟರ್ ಜಿ ಮುಳ್ಳೊಂಜಿ ಲಾರಲ್ಲೇ ಇರುವಂತ ಎಂಜ ಮರ್ಲ ಪಪ್ಪ ಹುಷಾರಿದ್ದೇರು ಪಪ್ಪ ಲೇಡಿ ಕ್ವಶನ್ ಅನ್ಕೊಂಡು ಲೇಡಿ ಕ್ವಶನ್ ಅನ್ಕೊಂಡು ಆಯ್ತು ಹೋಗ್ತೀನಿ ಏರೇನು ಒಡೆಕೊಂಡು ಪಿನಿಂದೇ ಗೊತ್ತಾಪ ಜನ ಲೇಡಿ కోసం ದಾದ ಪೆದ್ದರೆ ಪಿನೆ ಅಂಕನ ಕೊರ ಬಂದಂಡ ಕಂಕನಾಡಿಲೆ ತಂಪು ಕಂಕನಾಡಿಗ ಹಾ ಕಂಕನಾಡಿದೆ ಪಪ್ಪ ಮರ್ಲ ತೈಕ್ ಕಂಕನಾಡಿ ಬಾರಿ ಮಲ್ಲಂಜಿ ಸ್ಮಾರಕ ಒಂದುಂಡು ಅವೇನ್ ತೂಕ ಅಂದು ಪಪ್ಪ ಒತ್ತೊಂಡಿರು ಮರ್ಲನ್ನು ಕಂಕನಾಡಿರು ಪಂಪ ಪಪ್ಪ ಮೇ ಮರ್ಲೆ ಕಂಕನಾಡಿ ಬಾರಿ ಮಲ್ಲ ಸ್ಮಾರಕ ಪಂಪೆಲ್ ಅಲ್ಲ ಅವಳು ಬೆಲ್ಲ ಒಂದುಂಡು ಪೋ ಬಾಕಿಲ್ ದಿಪ್ ಈರ್ ದಾದ ಬಾತಿರೊಂದಿಲ್ಲ ರೀ ಏರ್ ಬೆಲ್ಲ ಬಾಟ್ಲಿ ಓಳು ಬೆಲ್ಲ ಆತೀನಿ ಬೆಲ್ಲ ಆತೀನಿ ಹೆಚ್ಚಿ ನಿಕ್ಕೆ ಬೆಲ್ಲ ಬಿನಕ್ಕೆ ಎಂಜಮೆ ಇಜ್ಜಿ ಪಪ್ಪ ಇದಕ್ಕೆ ದಾದನ ಆತನು ಬೆಳ್ಳಿ ಎಂಕೆ ಎಂದಿನ ಇಜ್ಜಿ ಓ ಮಗ್ಗ ಅಮ್ಮೆರ್ನೊಟ್ಟುಗಿತ್ತದು ಇತ್ತೆ ಪಕ್ಷ ಚೇಂಜ್ ಮಾಡ್ತಾನಮ್ಮ ಅಯ್ಯೋ ನಿನ್ನ ಹಣೆ ಬರನೆ ಅವಳು ಆ ನಮ್ನೆ ಬೆಲ್ಲ ಒಂದುಂಡು ಮಾರಿದ ನಿಕ್ಕೆ ಬಾಕಿಲ್ ತೆಪ್ಪರ ಅಪ್ಪಜೆ ಈರು ಓ ಪಿಕ್ಚರ್ ತೂತರಿ ಏರಿ ಈರು ಓ ಪಿಕ್ಚರ್ ತೂತರಿ ಯಾನೆ ಗಜಿನಿ ಗಜನಿ ತೂ ಚೇಟಿತ್ತಿನ ತೂಯಿನ ಪೂರ ಮರತ್ತು ಪೋಪುಂಡಿ ಯಾನ್ ಸಮಾಲೆ ಮರ ಯಾನ್ ಸಮಾಲೆ ಹೆಂಗ ಮರಲ್ಲ ಕಾಲ್ಪುಂಡಿ ಯಾನ್ ಸಮಾಲೆ ದಾದನ ಆತೀನಿ ಅವಳು ಆ ನಮ್ನೆ ಬೆಲ್ಲ ಒಂದುಂಡು ಪೊತ್ತು ಬಾಕಿಲ್ ತೆಪ್ಪರ ಅಪ್ಪಜೆ ನಿಕ್ಕೆ ಮಾರಿ ಬದ್ನಾಕೊಂಡು ಯಾನ್ ಬಾಕಿಲ್ ತೆಪ್ಪಂತು ಏ ದಾದ ಬಾತಿರೊಂದಿಲ್ಲ ರೀ ಇತ್ತ ಗಂಟೆ ತಾಯಿನಿ ವರ್ಮರ ಗಂಟೆ ಆಯ್ನಿ ಆ ಪೊರ್ತು ಯಾನ್ ಬೇಲೆದಲ್ ಪೊಪ್ಪೆ ಎನ್ನ ಮಗೆ ಸಾಲೆದಲ್ ಪೊಪ್ಪೆ ಇಲ್ಲಡಿ ಒರ್ತಿ ಎಪ್ಪುನು ಏರ್ಲ ಇಜ್ಜಂದ ಈ ಒರ್ತಿ ಎಪ್ಪುನಾಗ ಇಲ್ಲ ಬಾಕಿಲ್ ಗೊರಿ ಅನಾಮಿಕೆ ಬರೋದಿಲ್ಲತ್ತ ನಿಕ್ಕಲಾಗಲ ದಾದ ಸಂಬಂಧ ಏರ್ತೆವು ದಾದ ಬಾತಿರೊಂದಿಲ್ಲ ರೀ ಬಾಕಿಲ್ ಪಾಡ್ದೆ ಉಂಟತಿ ಮಗ ಮುಳಿತಿನೇ ಹೊಡೆಬೇ ಅಜಾನುಬಾಹು ಶರೀರ ಕ್ರಿಸ್ಗೆಲ್ಲ ಕೊಲ್ಲಿ ನಿಕ್ ಮೇತೋಜನದಿ ಸತ್ಯಮಾನ ಏರ್ತೆವು ಬಾಬಾ ಆರ್ ಯು ಓಕೆ ಬಾಬಾ ಈರ್ ಸರಿ ಇಲ್ಲರಂತ ಬಾಬಾ ಯಾನ್ ಸಮಾಲೆ ಮಾರೈತಿ ಏರ್ಲೆಚ್ಚರ್ ಪಪ್ಪ ಏರ್ಲೆರ್ ಪಪ್ಪ ಏರ್ಲೆಚ್ಚ ಪಪ್ಪ ತಿರ್ಚಿರಾತೀನಿ ರೀಗಿ ಆಯ ಆ ನಮ್ನೆ ಅವಳು ನೇಲೊಂದುಲ್ಲೆ ನಿಕ್ಕು ತೋಚನದಿ ಬಾತಿರೋ ರೀ ಮುಖ ಏರ್ತೆವು ಅಮ್ಮ ಈರ್ಲೆ ಪೋದಿ ನೀಲ್ಲೆ ಬಟ್ ಈನೆಲ್ಲ ಬರ್ಚಿ ಏರ್ದೇವು ಏರ್ಯಾವು ಓ ಸತ್ಯ ಮಲ್ಲೆ
ಮೂಲೋರ್ತಿ ಪೊನ್ನು ಅಪ್ಪೆ ಲೆಕ್ಕ ತೋಡ್ನಾಲ್ ಕುಲ್ದಾಲ್ ತೋಜಲ ಮೂಲಿಯರ್ಲೆಜ್ಜಿ ಬೊಕ ಅಮ್ಮೆ ಇಂಚ ತೋಜುನೆ ಕಂಟ್ರೋಲ್ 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 ಯಾನ್ ಬಂತೆ ಈ ಮೆಟಿಯರ್ಲೆಜ್ಜಿ ಬಂತೆ ಕಂಟ್ರೋಲ್ ಕಂಟ್ರೋಲ್ ಅಯ್ಯಪ್ಪೋ ಕಂಟ್ರೋಲ್ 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 ಇನ್ನ ಸಾವ ಕಂಟ್ರೋಲ್ ಮುಳು ಪ್ಯಾಂಟ್ ಚಡ್ಡಿ ಪೂರ ಚಂಡಿ ಅನ್ಬಾರ್ದು ಆದವೆ ನಿನ್ನ ಸಂಸಾರ ಪಂಪಿನ ರಥಕ್ಕೆ ಕಣ್ಣನಿ ಮುಡಿದಿ 2 ಜನ ಚಕ್ರ ತಿಲಕ ಆ ಚಕ್ರ ಸರಿತಿನ ಮಾತ್ರ ರಥ ದುಮ್ಮು ಬೋಪುಂಡು ನಿಕಲ್ನ ಸಂಸಾರಕ್ಕೆ ನಿಕುಲು 2 ಜನ ಚಕ್ರ ದುದಾದಮೆ ಸ್ಟೆಫನಿ ಈ ಪಾಪದಲಕ್ಕಿಂತ ಈ ಆಪದ ರಣಚಂಡಿ ಆತೀನಿ ಆ ಕಡೆ ನೋಪದೆ ಸ್ಟೆಪಿನಿ ಬೋಡ ಬರ್ಚಿ ಸ್ಟೆಪಿನಿ ಬರ್ಚಿ ಯಾನ್ ನನ್ನ ಪಂಚರಾವ ನಿನ್ನ ರೈಲ್ದ ಕರ್ಬದ ತಯಾರು ಮಾಡು ನಾಳೆ ಕಾಪುಣ್ಯಾನೆ ಪೆಟ್ಟು ಬುರೋಡಂದ ಅಂದೆ ಆಪಿನಾರ್ ಆಪಿನಾಯ್ ಏತಿ ಜನ ಟಾಪ್ ಎಂದು ಬಂದು ಬೈದ ಇತ್ತಿನ ಕಡೆ ಊಡು ಪೂರ ಹಾಪೆ ಹಾಪೆ ಎಂದು ಬಂದು ಬೈದ ನಿನ್ನಂಚಿನ ಪೊಣ್ಣು ನಿಂತಿದೆ ಬಾರಿ ಬಂಗಾತೀನಿ ಆ ಕಡೆ ನೋಪಡೆ ಎರಗು ಎಂಕ್ ಅಲೆಗ್ ಬೋಟ ನಾಯಿಗೆ ಹಾಕ್ಲಿಕ್ಕೆ ಹಾಕ್ಲಿ ಎಂಕಿಲ ಮರ್ಲತ ಇಂಚಿನ ಉಪ್ಪುನಗ ಅಂಚಿನ ತಪಿರೋಡು ಬೋಡ ಒಂದು ದೌಟು ಕೇರಳರ್ದು ಬೊಂಜ ಬಾಳ್ತೀನಿ ಮಂಡೆ ಬೊಂಜ ಯಾಲ ಅಮ್ಮನಂಚೆ ಪಕ್ಷಾಂತರ ಆಯ್ನಿ ಪಾಪ ರೈಸ್ ಸೋಳು ರೈಸ್ ಅಲ್ಲ ಬಾರಿ ಬಿರ್ಸೆ ಮಾತ್ರ ಹಾತು ಬೇಗಲಬಹುದು ಪಕ್ಷಾಂತರ ಮಲ್ತಿ ಓಡಮೆ ಮಗೆ ಅಮ್ಮನ ಪಾಟಿ ಬೋಡೆ ರೇಬಂಡ ಅಮ್ಮ ಪನ್ಪಿನ ಸತ್ಯ ಅಮ್ಮೇರು ಪನ್ಪಿನ ಖಾಲಿ ನಂಬಿಕೆ ಮಾತ್ರ ಅವೇಂಚ ಅಮ್ಮ ನಮ್ಮನ್ನು 1 ತಿಂಗಳು ಬಂಜಿಡು ತುಂಬುದು ಪೆದದಿಜರ ಮಾತ್ರೆಗಳ ಗೊತ್ತುಂಡವು ಅಮ್ಮ ಅಂದು ಅಮ್ಮಿ ಖಾಲಿ ಅಪ್ಪೆ ತೋಜ ನೆಟ್ಟವು ಅಮ್ಮಿ ನಂಬಿಕೆ ಒಂಜಿ ವೇಳೆ ನಿನ್ನ ಬೊಡದಿ ಮಗಕ್ಕೆ ಮೀನಿ ಸಸಿರಾಜ್ ಅವ್ರನ್ನು ಚೊಚ್ಪೋಯರು ಅಮ್ಮೆ ಮೈಮ್ ರಾಮದಾಸರೇನ್ ತೋಜಾದಂಡ ಆರ್ಲಮ್ಮೆ ಚೈತ್ರ ಮೇಡಮ್ ತೋಜಾದಂಡ ಆರ್ಲಮ್ಮೆ ಮರ್ಲಂಬೆ ಆರು ಅಲ್ಲ ಅಮ್ಮೆ ರಂಡ ಚಿಕ್ಕಮ್ಮ ಇರ್ನ ಚಿಕ್ಕಮ್ಮ ಎನ್ನ ದೊಡ್ಡ ದಿಕ್ಕಿ ಆರ್ ಪಾಪ ಆಜಾಜ್ ದೀರ್ಪನೆಟ್ಟಿತ್ತೀರ್ ಮೇ ಆತ ನಮ್ಮ ತುಳುನಾಡದ ಆತಗ ಪೊರ್ಲಗಂಟದ ಪೊಣ್ಣನ ದೊಡ್ಡ ಮಲ್ತ ಪಾಡಿ ಎಂಕ್ ರೈಸ್ ಸುಬೋಡು ರೈಸ್ ಜ್ಯೂಸ ಅವಳು ಉಲಾಯ್ ಕರಾಟ್ ಉಂಡು ಬೋರ್ತಿನ ಆತ ಲೋಟೆ ಟಮೆಟ್ ಪರ್ ದಾದೆ ಈತ ರೈಸ್ ಜ್ಯೂಸ್ ಬಂಡ ದಾದಂದ್ ಗೊತ್ತಾಯ್ಜ ಅದೇ ತೆಲಿಮೆ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚಿನ ರೋಹನ್ ಕಾರ್ಪೊರೇಷನ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 3 ತ ಬಾರಿ ಶೋಕದ ಒಂಜಿ ಪರ್ಫಾರ್ಮೆನ್ಸ್ ನಮ್ಮ ಕೊರಿಯರ್ ದಟ್ ಇಸ್ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಮಗಳಿಗೆ ಒಂಜಿ ಜೋರಾಯಿನ ಚಪ್ಪಾಳೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಎಂಚಿನಲ್ಲ ಅವಾರ್ಡ್ ಪೆಟ್ಟು ಮಾತ್ರ ಸರಿ ತಿಂದಾರ ಅದೇ ಅವೊಂಜಿ ಫೀಲ್ ಬಾರಿ ತಿಗೊಂದಿತ್ತನ್ ಸಾಮ ಗೊರ್ಪಿನ ಅಂದ್ ಬಂದು ಸೊ ಐಡ್ದೆ ಸಾಧಾರಣ ಒಂಜಿ ಗಮ್ಮತ್ ಮಾತಾಡ್ ಪೆಟ್ಟು ತಿನ್ಪುನ ಬೊಕ್ಕ ಒಂಜಿ ನನ್ನೊಂಜಿ ಸ್ಪೆಷಲ್ ದಾದಾನ್ ಮನ ಬಾಕಿ ದಾಕುಲ್ ಪೆಟ್ಟು ತಿನ್ನಾಗ ಅವೊಂಜಿ ತುಯ್ಯರ ಬಾರಿ ಖುಷಿ ಆಪಿನ ಅದೇ ನಂಕ ಪೂರ್ಣಗ ಒಂದೇ ಭಂಗ ಆಪು ನಾಡಲ್ಲ ಓಕೆ ಎನಿವೇಸ್ ನಮ್ಮ ಸುರುಟ್ ಕೇನ್ಗ ಶಶಿ ಸರ್ಡ ಶಶಿರಾಜ್ ರಾವ್ ಕಾವೂರ್ ಸರ್ಡ ಸರ್ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ನಮ್ಮ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಕುಂಬ್ಳೆ ಸೋಲಾರ್ ಜೈ ಮಾತಾ ಟೀಮ್ ಪರ್ಫಾರ್ಮೆನ್ಸ್ ಸೂಪರ್ ಆತನ ಮಾತಾಡ್ನಲ್ಲ ಆ್ಯಕ್ಟಿಂಗ್ ಮಸ್ತ್ ಖುಷಿ ಅಂಡ್ ಒಂಜಿ ಇಂಚ ಮನಗ ನಿಕಲ ನಡುಟು ಒಂಜಿ ಕೋಆರ್ಡಿನೇಷನ್ ಒಂಜಿ ಎಲ್ಲೇ ಕೊರತೆ ಇತ್ತನ ಒಂಜಿ ನಿಕಲ ತಾಲೀಮ್ದ ಅಭ್ಯಾಸ ಮಲ್ಪನ ತನ್ನ ರಿಹರ್ಸಲ್ದ ಎಲ್ಲೇ ಒಂಜಿ ಕೊರತೆಲ್ಲ ಆದುಪ್ಪು ಒಕ್ಕ ಈರು ಎಡ್ಡೆ ಪರ್ಫಾರ್ಮ್ ಮಾಡ್ತಾರೆ ಬಟ್ ಈರ ಒಂಜಿ ಚೊಂಟೊಂದು ನಡಪನ ಅವಶ್ಯಕತೆ ಇಜ್ಜಿನ ಈರು ಎಡ್ಡೆ ಪಂಚ್ ಕೊರ್ಪರ್ ಇನ್ನ ಪಂಚ್ ಡೈಲಾಗ್ ಎಡ್ಡೆಪ್ಪುಂಡು ಏಪಲ ಸುಕೇಶ್ ಎಡ್ಡೆ ಟೀಮ್ ನಿಕಲ ನಲ್ಲ ನಿಕಲ ಎಡ್ಡೆ ನಿಕಲಿಗೆ ಸ್ಟಫ್ ಕೊರ್ದು ಒಂಜಿ ಕರೆಕ್ಟ್ ರಿಹರ್ಸಲ್ ಮಲ್ತನ ಎಡ್ಡೆ ಒಂಜಿ ಥೀಮ್ ಕೊರಲಿ ಎಡ್ಡೆ ಒಂಜಿ ಪಂಚಸ್ ಕೊರಲಿ ಬೊಕ ಎನ್ನ ಒಂಜಿ ಪರ್ಸನಲ್ ಒಂಜಿ ರಿಕ್ವೆಸ್ಟ್ ಹಾಸ್ಯದ ನಡುಟು
ಒವೇ ರೀತಿಯ ಹಾಸ್ಯ ನಿಗಳು ಯೂಸ್ ಮಲ್ಪಲೆ ಮನಸ್ಸಿಗೆ ಒಲಾ ಒಂಜಿ ಕಡೆ ಒಂಜಿ ಸಮುದಾಯಗೆ ಒಂಜಿ ವರ್ಗಗೆ ಬೇಜಾರಾಪುನಂಚಿನ ಓವಾಂಡ ಒಂಜಿ ಹಾಸ್ಯ ಐತೆ ನಾವು ಆಯ್ನಾತ್ ಯೋಚನೆ ಮಲ್ತದ ಮಲ್ಪಲೆ ನಾನು ಜಸ್ಟ್ ಒಂಜಿ ಎಂಡೋಸಲ್ಫಾ ಅಂದ ವಿಷಯ ಮಾತ್ರ ಬಂಡೀನಿ. ಎಂಡೋಸಲ್ಫಾ ಅಂದ ಒಂಜಿ ಜಸ್ಟ್ ಒಂಜಿ ಬತ್ತ ನಡುಟು ಆ ಎಂಡೋಸಲ್ಫಾ ಅಂದ ವಿಷಯ ಬತ್ತಿ ಕೂಡಲೇ ಇಂಚಿನ ಬಂದಾಗ ಹಾಸ್ಯದ ನಡುಟು ಒಂಜಿ ನಮೂನೆ ಅವೇ ನಿಕ್ಲೆ ಥೀಮ್ ಆಂಡ ಬೇತ ಪ್ರಶ್ನೆ ಎಂಡೋಸಲ್ಫಾ ಅಂದನೇ ಥೀಮ್ ಮುಂದಾಂಡ ಬೇತ ಪ್ರಶ್ನೆ ನಡುಟು ಎಂಡೋಸಲ್ಫಾ ಅಂದ ವಿಷಯ ಒಂಜಿ ಹಾಸ್ಯ ಬರ್ನಾಗ ಎಂಡೋಸಲ್ಫಾ ನಡ್ದು ಬೇಜಾರಾತಿನ ಒಂಜಿ ವರ್ಗ ಉಪ್ಪುಂಡು ಐಟ್ ಒಂಜಿ ಮನಸ್ಸಿಗೆ ಬೇಜಾರಾತಿನ ಒಂಜಿ ವರ್ಗ ಉಪ್ಪುಂಡು ಅಕ್ಲಿಗೆ ಮಸ್ತ್ ಮನಸ್ಸಿಗೆ ಬೇಜಾರಾವು ಬಂದ್ಕೊಂಚಿನ ಇನ್ನೊಂದು ಅಭಿಪ್ರಾಯ ಅಂಚಾಯಿ ನಡೆದಾರ ಅಂಚಿನ ಹಾಸ್ಯನ ಅವಾಯ್ಡ್ ಮಲ್ಪಲೆ ಟೋಟಲ್ ಆದ ನಿಖಲ್ನ ಪರ್ಫಾರ್ಮೆನ್ಸ್ ಸೂಪರ್ ಆದ ಈರು ಬತ್ತಿ ಬೊಕ್ಕ ಇರು ಪೆಟ್ಟ ಹಾಕಾರ ಬತ್ತಿ ಬೊಕ್ಕ ರಡ್ಡು ಕೋಲ್ ಬತ್ತೊಂದು ಬತ್ತಾರತ್ತೆ ಅಲ್ತರದ್ದು ಬೊಕ್ಕ ಮಸ್ತ್ ಮಜಾ ಆಯ್ತಾನೆ ಆಂಡ ನಿಖಲ್ನ ಟೈಮ್ ಲ್ಯಾಪ್ಸ್ ಆದೈತೆ ನನ್ನ ದುಂಬಗೆ ಎಡ್ಡೆ ಒಂಜಿ ಪರ್ಫಾರ್ಮೆನ್ಸ್ ಕೊರಲೆ ಮಾಡಿದೆ ನಿಖಲ್ಡ ಒಂಜಿ ಆಶಯ ಮಲ್ಪೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು. Yes sir, thank you so much. That was Shashiraj Rao Kaur, Barish Ogade comment courier. And Anchana now coming back to Chaitra Shetty, Panle. Hi, ನಮಸ್ಕಾರ. ಅವು ಸೆಷನ್ನಿ ಪನ್ಲಕ್ಕನೆ ಮೇ ಬಿ ರಿಹರ್ಸಲ್ ಚೂರು ಕಮ್ಮಿ ಅಂಡ ಗೊತ್ತುಜಿದಾದ ಅಂದರೆ ಮೇ ಬಿ ನಿಕಲ ಟೈಮ್ ಕೋಆರ್ಡಿನೇಟ್ ಮಲ್ಪರಾತಜಿ ವಾಟ್ ಎವರ್ ದ ರೀಸನ್ ವಾಸ್ ಬಕ್ಕ ಅದರ್ವೈಸ್ ಇಟ್ ವಾಸ್ ಅ ವೆರಿ ಗುಡ್ ಪರ್ಫಾರ್ಮೆನ್ಸ್. ಲೆಂತ್ ಒಂಚೂರು ಉದ್ದಪೊಂಡು ಅವು ಒಂಚೂರು ಕಮ್ಮಿ ಆತಂಡ ಐ ಫೀಲ್ ನಿಕ್ಲೆ ಜಾಸ್ತಿ ಮಾರ್ಕ್ಸ್ ಸಿಕ್ಕಿದ್ದು ಲೈಕ್ ಈರ್ ಬತ್ತಿ ಬಕ್ಕ ಪೆಟ್ಟು ಪಾಠ ಶುರು ಮಲ್ತಿ ಬಕ್ಕ ಐದು ಬಕ್ಕ ಮಸ್ತ್ ತೆಲ್ಪರಿತ್ತನು ಅಂಡ್ ಇಂಕ ಅವನೊಂದಿಗೆ ಮೇ ಬಿ ಅವು ಕೌಂಟ್ ಆಪುಜಿ ದಾಪಣ ನಿಕಲ ಟೈಮ್ ಆಲ್ರೆಡಿ ಪೋತುಂಡು ಬಟ್ ಇಟ್ಸ್ ಓಕೆ. ನೆಕ್ಸ್ಟ್ ಟೈಮ್ ದಾಪಣ ನಿಕಲು ಆರ್ಟಿಸ್ಟ್ ಆಫ್ ಪೂರ ಎಲ್ಲ ಮಸ್ತ್ ಎಡ್ಡೆ ಉಳ್ಳಾರು ನಿಕ್ಲೆ ಗೆಡ್ಡೆ ಕ್ಯಾಲಿಬರ್ ಉಂಡು. ಸೊ ನೆಕ್ಸ್ಟ್ ಟೈಮ್ ಕಮ್ ಬ್ಯಾಕ್ ವಿತ್ ದ ಬ್ಯಾಂಗ್. ಥ್ಯಾಂಕ್ ಯು. Yes, thank you so much. That was Chaitra Shetty, Barish Ogade comments courier. And Anchana now final comments. Nama Ramdas sir Kenga. Sir Panle. ಕೆಲವು ನ್ಯೂಸ್ ಚಾನೆಲ್ ಅವೇ ಕಂಡನಿ ಬೇತೆ ಒಂಜಿ ಪೊಣ್ಣನು ಮದ್ಮ್ಯಾನಾಗ ಈ ಸಂದರ್ಭ ಆಪಿನ ಒಂಜಿ ಪೆಟ್ಟು ಲಡಾಯಿ ಹಾಕೊಂಡು ಇಂಕ ಅಂಚ ತುಯ್ಲಕ್ಕಂಡು ಕಡೆಯತ್ತ ಕ್ಲೈಮ್ಯಾಕ್ಸ್ ದಾಖಲೆಗೆ ಪೆಟ್ಟು ಪಾಡ್ನಂಚ ಸಿಂಧುನಾಗ ಸಹಜವಾದ ಇಂಚಿನ ಮಸ್ತ್ ಘಟನೆಗಳು ಆ್ಯಕ್ಚುಲಿ ನಡ್ತೊಂದುಪ್ಪು ನಮ್ಮ ನ್ಯೂಸ್ ಚಾನಲ್ ಮತ್ತು ತೂವೊಂದುಪ್ಪ ಇಂಕ ಅಂಚನೆ ಸೋಷಿಯಲ್ ಮೀಡಿಯಾ ಒಂದು ಆತ ಇಂಚಿನ ಬಂದ ಬರೊಂದುಪ್ಪು ಇಂಕ ಅಂಚನೆ ತುಯ್ಲಕ್ಕಂಡು. ಸೊ ಸುರೂತ ಒಂದು ಆತ ನಿಮಿಷ ನಿಕ್ಕಲು ಅಲ್ಪ ಒಂತೆ ಕಾಮಿಡಿ ಪಂಚ ಜಾಸ್ತಿ ಇತ್ತು ನಂದಂಡ ಅವಂತೆ ಎಡ್ಡೆ ಪಂಚ್ ಕೊರಂತ ಸಾಧ್ಯತೆ ಇತ್ತು ನಿಕ್ಕಿ ಇಡೀ ಕಾನ್ಸೆಪ್ಟಿಗೆ ಇಡೀ ಒಂದು ಲೀಡ್ ಕೊರ್ಲೆಕ್ಕ ಕಡೆಯತ್ತ ಕ್ಲೈಮ್ಯಾಕ್ಸ್ ಬಟ್ ಕಡೆಯತ್ತ ಕ್ಲೈಮ್ಯಾಕ್ಸ್ ಬಂದಾಗ ಇಡೀ ಟೋಟಲ್ ಟೈಮ್ ಮುಗಿದಿತ್ತಂದ್ರೆ ಅಲ್ಪ ನಿಕ್ಲಿಗೆ ಆತ ಮಾರ್ಕ್ ಒಂದು ಪ್ರೈಜ್ ಆಡ ಒಟ್ಟಾರೆ ಅದು ಎಂಚಿನ ಒಂಜಿ ಪರ್ಫಾರ್ಮೆನ್ಸ್ ಬಂದಾರ ಆ ಕಾನ್ಸೆಪ್ಟ್ ಭಾರಿ ಶೋಕಿತ್ತು ಪಂಚ್ಲೇನು ನಲ್ಲ ಒಂಜಿ ಆತ ಒಂಜಿ ಗಟ್ಟಿ ಮನ್ಪು ಲೆಕ್ಕ ಕೊರ್ತುಂಡ ಖಂಡಿತ ಸಾಧ್ಯ ಆಯ್ತು. ಮೇರೆ ಬೇತೆ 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 ವೇಷ ಮಲ್ಪಾಯ್ರೆ ನಮ್ಮ ಪುದರ್ ಗೊತ್ತು ಜರ್ನ ಇತ್ತೆ ಇಂದುಲ ಮಲ್ಪಾಯ್ರೆ ಸಾಧ್ಯ ಅನ್ನೊಂದು ಅರ್ಥ ಅಷ್ಪದ ಕೊರಿಯರು ಇಚ್ಚಿನ ನೆಟ್ಲ ತೋಜೇರಿ ಬೊಕ್ಕ ಟೋಟಲಿ ಮಾತ ಪರ್ಫಾರ್ಮ್ ಅಂದರು ಬಟ್ ಕಾನ್ಸೆಪ್ಟ್ ನಲ್ಲವಂತ ಸ್ಟ್ರಾಂಗ್ ಅವರು ಆತ. Okay, thank you so much Ramdas sir. Akala ಮಾತಾಡ್ರಲ್ಲ ನಿಲುವು ಒಲವು ಪಂಡೇರು ಅಂಡ್ ಅಂಚನೆ ಅಕಲ ಗೊತ್ತಿತ್ತಿಲ್ಲ ಅಕಲ್ ಅಕಲ್ ಪೂರ ಮಾರ್ಕ್ಸ್ ಕೊಡ್ತೇರು ಆಂಡಲ ಐತೆ ಸ್ಪೆಷಲ್ ಮಾರ್ಕ್ಸ್ ಏತನ್ ಬಂದು ಅಕಲ್ಡ ಕೇನ್ಗ ಸೊ ನಿಕ್ಲೆಗೆ ಸಪರೇಟ್ ಆದ ಅಕಲ್ ಏತೇತ್ ಮಾರ್ಕ್ ಕೊಡ್ಪೇರು ಬಂದು ಸೊ ದಿಸ್ ಇಸ್ ಕಾಲ್ಡ್ ಗ್ರೇಸ್ ಮಾರ್ಕ್ಸ್. ಸೊ ಅಂಚಾದ ನಮ್ಮ ಶಶಿ ಸರ್ಡ ಕೇನ್ಗ ಅರ್ನ ಗ್ರೇಸ್ ಮಾರ್ಕ್ಸ್ ಈ ಟೀಮ್ಗೆ ಏತನ್ ಸೊ 8 points 8 ಮಾರ್ಕ್ಸ್ ನಿಕ್ಲೆಗೆ ಕೊಡ್ತೇರು ಅಂಡ್ ಅಂಚನೆ ಚೈತ್ರಾ ಶೆಟ್ಟಿ ಸೊ 6 ಕೊಡ್ಪೇರು ನಿಕ್ಲೆಗೆ 8 ಮಾರ್ಕ್ಸ್ 8 ಗ್ರೇಸ್ ಮಾರ್ಕ್ಸ್ ಅಂಡ್ ಅಂಚನೆ ರಾಮದಾಸ್ ಸರ್ 8. ಸೊ ಎನ್ಮ ಸೊ ಮಲ್ಲ ಮಾರ್ಕ್ಸ್ ಎನ್ಮ ಒಟ್ಟಿಗೆ ಸೇರ್ಪಾಂಡ. ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ದ್ಯಾಟ್ ಮಾರ್ಕ್ಸ್ ಅಂತ ಬರೋದು. ಸೊ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಇತ್ತ ಸೊ ವೇದಿಕೆದ ಮಿತ್ತು ನಮ್ಮ ಅತಿಥಿ ನಕ್ಲೆಲ್ಲ ತೊಂದುಲ್ಲ ಅಂಚನೆ ಸುರುತ ಅತಿಥಿ ನಮ್ಮೊಟ್ಟಿಗೆ ಮಿಸ್ ಅಶ್ವಿನಿ ಶೆನಾಯ್ ಪ್ರಿನ್ಸಿಪಲ್ ಶ್ರೀ ಗುಜರಾತಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ಬೇರೆ ದಯಮಲ್ತದ ಮಿತ್ತ ಚಾವಡಿಗೆ ಬರೋಡು ಅಂತ ಬಂದು ವಿನಂತಿ ಮಲ್ತದಲ್ಲ ಒಂದು ಜೋರಾಯಿನ ಚಪ್ಪಾಳೆ. And ಅಂಚನೆ we have Mr. Ravi, marketing officer, Dakshina Kannada Milk Union. So ದಯಮಾಲ್ತದಾರ್ ಮಿತ್ತ ಚಾವಡಿಗೆ ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. And ಅಂಚನೆ ರಾಜ್ಗೋಪಾಲ್ ಪದ್ಯಾನ ಕ್ರಿಡೆನ್ಸ್ ಅಡ್ವೈಸರ್ ದಯಮಾಲ್ತದ ವೇದಿಕೆದ ಮಿತ್ತು ಬರೋಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಸೊ ಆಸ್ ಯೂಶುವಲ್ ನಮ್ಮ ಸೀಸನ್ ಅವಾರ್ಡ್ ಕೊರ್ಪನಂಚಿನ ಪೊರ್ತು ಶ್ರೀ ಗುಜರಾತಿ ಇಂಗ್ಲಿಷ್ ಮೀಡಿಯಂ ಸ್ಕೂಲ್ ದ ಸೀಸನ್ ಅವಾರ್ಡ್ ಸೊ ಒಂದೇನು ಮಿಸ್ ಅಶ್ವಿನಿ ಶೆನಾಯ್ ಪ್ರಿನ್ಸಿಪಲ್ ಮೇಡಮ್ ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ. ಸೊ ಅಂಚನೆ ನಮ್ಮ ನೆಕ್ಸ್ಟ್ ದ ನಮ್ಮ ದಕ್ಷಿಣ ಕನ್ನಡ ಮಿಲ್ಕ್ ಯೂನಿಯನ್ ದ ವತಿ ಹಿಡಿದು ನಂದಿನಿ ಗಿಫ್ಟ್ ಹ್ಯಾಂಪರ್ ಅಂದೇನು ಮಿಸ್ಟರ್ ರವಿ 6 ಕೊರಡು ಅಂತ ಬಂದು ವಿನಂತಿ ಮಲ್ತೊಂದಲ್ಲ.
ಸ್ಟಾರ್ ಸೂಪರ್ ಹೈಪರ್ ಮಾರ್ಕೆಟ್. ಸೊ ನೆತ್ತ ಒಂಜಿ ಗಿಫ್ಟ್ ಹ್ಯಾಂಪರ್ ನ ಮಿಸ್ಟರ್ ರಾಜಗೋಪಾಲ್ ಸರ್ ಕೊರಡು ಅಂತ ವಿನಂತಿ ಮಾಡ್ತೊಂದಲ್ಲ. Yes, thank you so much. Comedy Premier League. Comedy Premier League. Comedy Premier League. Sun Premium Refined Sunflower Oil presents Rohan Corporation Comedy Premier League Season 3, powered by Aruna Masala and Land Trades Builders and Developers. Automobile partner Renault, beverage partner Nandini, hospitality partner Hotel Ocean Pearl, healthcare partner KMC, technology partner Digital Planet, green energy partner Kumble Solar, radio partner Red FM, fashion partner Black and Black Fashion Analyst. Co-sponsored by VK Furnitures and Electronics, Vasudev Stores, Heaven Rose Professional Unisex Saloon, Wardrobe Kits and Men's Apparels, Kushal's Fashion Jewelry, Modern Kitchens, Hotel Crystal Park in Mysore, Car Decor, Evergreen Garments and Exports, Biomont's Hair Replacement, Cochin Bakery, SL Shade Diamond House, Lady Hill, Olympic Sports, Royal Group, Deccan Carpets, Maya Happiness Chocolatey Bar, Costume Cottage, Sri Veda Mayu Ayurveda Multi-Speciality Hospital, Tribhuvan Hero, SDM College Ujre, SP Cinemas, B Devdas Ganapati Pai Enterprises and Day to Day Digital.